ಮಸ್ತ್ ಮಲ್ಲೊಂಜಿ ದುರಂತ ನಮ್ಮ ಇಂಚ ಆಪುನ ನಮ್ಮ ಎನ್ನುದ್ ನಿಂಚಿ ನಮ್ಮ ನೋಡಿ ಇದೆಲ್ಲ ಇಂಚ ಆತು. ಓಂ ಪುಷ್ಪ. Hello guys, welcome back to the new vlog. So ಇನಿ ಫುಲ್ ಲೋಡ್ ಉಂಡು ಕೈಟ್ ಮಾತ. ಇಲ್ಲಿ ಇತ್ತಿನ ಕೈಟ್ಲ ಒಂಜಿ ಗೋಣಿ ಉಂಡು, ಎನ್ನ ಕೈಟ್ಲ ಉಂಡು. ಸೊ ರಾಹುಲ್ ಕಾಲ್ ದಿರ್ತಿನ. ಸೊ ಕಾಲ್ ರಾಹುಲ್ ಕಾಲ್ ದಿರ್ಪುನ ತೋಜ್ಜಿ. ರಾಹುಲ್ ಬಿಸಿ ಪುಡನ್ ಲೆಕ್ಕ ನಮ್ಮ ಲೆಕ್ಕೊಡು. ಸೊ ಸುಮಾರು ದಿನ ಆಯ್ ಬೊಕ್ಕ, ಸುಮಾರು ಪಂಡ ಸುಮಾರು ದಿನ ಅಂಡ್ ಸಾಧಾರಣ ಒಂಜಿ ಒಂಜಿ ರಡ್ಡು ಮೂಜಿ ತಿಂಗಳು ಜಾಸ್ತಿ ಆಂಡ್ ನಮ್ಮ ಗುಡ್ಡೆಗ್ ಮ್ಯಾಗಿ ಮಲ್ಪರ ಪೋತುಜ ಪಂಡ ಕ್ಯಾಂಪಿಂಗ್ ಮಲ್ಪರ ಪೋತುಜ. ಇನಿ ಪೋಂದುಲ್ಲ ನಮ್ಮ ಕ್ಯಾಂಪ್ ಮಲ್ಪರ ಗುಡ್ಡೆಗ್. ಗುಡ್ಡೆ ಪಂಡ ಗುಡ್ಡೆ ಆತು, ಕಾಡಿಗೆ ಪೋಂದುಲ್ಲ ಸೀದಾ. ಪಂಡ ನಮ್ಮನ ಆ ಚಾನಲ್ದ ಫಸ್ಟ್ ವೀಡಿಯೋ ನಮ್ಮಕ್ಕ ಕಾಡಿರು ತಿಕ್ಕದ ವೀಡಿಯೋ. ಆ ಕಾಡಿಗೆ ಇನಿ ಕೂಡ ಪೋಂದುಲ್ಲ ಮ್ಯಾಗಿ ಮಲ್ಪರ ಅಂದ್ ಯಾನ್ಲ ರತಿಗ್ಲ ಪೋಂದುಲ್ಲ, ಇನಿ ಬೇತೆ ಇರ್ಲಿಜ್ಜೇರಿ. ಸೊ ಇನಿ ನಮ್ಮನ ಡಿಯೋ ಕ್ಯಾಂಪಿಂಗ್. ಸೊ ನಮ್ಮ ನೀವು ಎಲ್ಲೇ ಮೂಮೆಂಟ್ ನಿಕಲ್ ಶೇರ್ ಮಲ್ಪರ ಈ ವಿಡಿಯೋ ಮಲ್ತೊಂದುಲ್ಲ. ಸೊ ವಿಡಿಯೋ ಲಾಸ್ಟ್ ಮಿನಿಟ್ ಮಿಸ್ ಮಲ್ಪಂದಿ ತುಲಿ. ಸೊ ಬಲ್ಲಿ ಬೇಗ ಬೇಗ ಪೋಯಿ ನಾನು ಸುಮಾರು ನಡಪರನು ಸಾಧಾರಣ ಒಂಜಿ ಅರ್ಧ ಗಂಟೆ. ಸೊ ನನ್ನ ಆಂಜಿ ನೀರಿದಲ್ಲಿ ಇತ್ತು ನಾ ತೋಪೊಂದು ತೋಪೊಂದು ಪೋಪೆ. ಸೊ ಬಲ್ಲಿ ಪೋಯ್ತೆ ಬೇಗ ಬೇಗ. 'Cause I need to learn to forget everything that drags me down. I need. So guys, ಕಾಡ್ದುಲ್ಲ enter ಆತ, ನಮ್ಮ ಜರ್ನಿ ಸ್ಟಾರ್ಟ್ ಆಗ್ತದೆ ಕಾಡ್ದ. ಸೊ ತೋಲಿ ನಿಕುಲು ಸುತ್ತ ಕಾಡುಂಡು. ನಮ್ಮ ಅಂಚಿಡ್ದು ಬೈತೀನಿ ಕಂಡ ತಲ್ಪಾಡ್ದು. ನಾನಿತ್ತೆ ಫುಲ್ ಮಿತ್ತು ಪವರ್ ಉಂಡು ಪೋವೊಂದುಲ್ಲ. ಬೊಕ ನಮ್ಮನ ಚಾನಲ್ಡ್ ನಮ್ಮ ಕಾಡಿಗೆ ಪೋಯಿನ ವೀಡಿಯೋ ಎಡ್ಡೆ ರನ್ನಿಂಗ್ ಆಪುನು. ಅಂಚಾದ್ ನಮ್ಮ ಇನಿ ಕಾಡಿಗೆ ಪೋಯಿನ ಪ್ಲ್ಯಾನ್ ಮಲ್ತು ಫುಲ್ ಫಿಕ್ಸ್ ಆದ್ ಮ್ಯಾಗಿ ಮತ್ತೆ ಪಸಂದ್ ಬರ್ತದೆ ಪಿದಾರ್ದು. ಇದನ್ನೆಟ್ಟ ಬರ್ಸ ಒಂದಿತ್ತು, ಬಟ್ ಇತ್ತ ಬರ್ಸ ಅಂತ ಕಮ್ಮಿ ಆತಂಡೆ. ಆಲೆ ಕಡೆ ಖುಷಿ ಖುಷಿ ಇಟ್ಟು ಪೋವೊಂದಿಲ್ಲ, ಬರ್ಸ ಕಮ್ಮಿ ಆತಂದೆ ಲೆಕ್ಕೊಡು. ಗೈಸ್, ನಮ್ಮ ಇತ್ತ ಗುಡ್ಡದ ಎಂಟ್ರೆನ್ಸ್ ಬರ್ತದ ಮೂಲು ಒರಿಯಾಗ ವೆಯ್ಟ್ ಮಲ್ತೊಂದುಲ್ಲ. ಸೊ ಇಲ್ಲಿ ತಿಕ್ಕುಲೊಂದೆ ಒಲಿ ಆಮೂಲ್ಲೆ. ಸೊ ಅಕ್ಷಯ್ ಕಾಲ್ ಮಲ್ತೀನಿ ಅವನ ಟೈಟನ್ ಆಯಲ ಬರ್ಪೆಗೆ. ಅಂಚ ನಮ್ಮ ಆಯ್ ಬರ್ನೆಟ್ಟ ಮೂಲೆ ಕಾತ್ ಆಯ್ ಬತ್ತಿ ಬೊಕ ಆಯನ್ ಪಿಕಪ್ ಮಲ್ತು ಬೊಕ ಒಟ್ಟು ಪೋಪುನ ಪ್ಲಾನ್ ಮಲ್ತು ಮೂಲೆ ಉಂತದ. ಸೊ ರೀತಿ ಪಕ್ಕಿ ತೆಗಿಯ ನಾನು ಪಕ್ಕಿನ ತೋ. ಓ ಗೈಸ್, ಒಂಜಿ ಪಕ್ಕಿ ಉಂಡು ಇಲ್ಲಿ ತೋಪ ಆಯ್ತು ಇಲ್ಲಿ ವಾನಮ್ನ ಪಕ್ಕಿಂದು. ಸೊ ಗೈಸ್, ಒಂಜಿ ಪಕ್ಕಿ ತುಲಿ ಗೈಸ್. ತೂಂದುಂಡು ನಮ್ಮನ್. ನೆತ್ತ ಪುದರ್ಲ ಗೊತ್ತಿದ್ದು ವಾನಮ್ನ ಪಕ್ಕಿಂದು ಮೂಸುಂಡು ತುಲಿ. ಅದು ಕಲ್ಲರ್ ಕಪ್ಪು. ಭಯಂಕರ ಪಕ್ಕಿ ಮಾರೆ. ಸೊ ಗೈಸ್, ಈ ಪಕ್ಕಿ ನಿಮಗೆ ಗೊತ್ತಿತ್ತಂಡ ನೀವು ಕಮೆಂಟ್ಸ್ ಮಲ್ತು ಬನ್ನಿ. ಅಕ್ಷಯ್, ಕೇಂಡ ಕೇಂಡ ಕೇಂಡ. ತಿರಬಾಡು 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 ರಾವಲಿಜ್ಜಿ. ಪ್ರತಾಪನ ಸೈರನ್. ಗಾಳಿದ್ಯಾ ಬೆಲೆ ಪೆದ್ದರೋತಿ ಈ ಬಲ್ಲ ಮಾರೆ. ಬತ್ತಲ. ಸೊ ಗೈಸ್, ಫೈನಲಿ ನಮ್ಮನ್ನ ಪೀಸ್ ಲ್ಯಾಂಡ್ ಆಗ್ತದೆ. ಗಂಟೆ ಬರೋ ಫರಿದ್ದೀನಿ ಬುಡ್ದು ಹೊತ್ತ ಅಕ್ಷಯ್ ಬತ್ತಿ ಮಗ. ಸಮಾಚಾರ ಮಾತಾ? ಸಮಾಚಾರ ನಾಯಿ ಕೆಡ್ತು ಮಾರೆ. ನಾಯಿ ಇರ್ತೇವೆ, ಮ್ಯಾಗಿ ತಿಂದ್ರೆ ಬೆಳ್ಳುವಡಿ ದಿನ ಒಯ್ತಿ. ನಾಯಿ ಕೆರ್ನಿ. ಬರ್ನಾಲ್ ಬೂರ್ದಿ ಪಾಪ ದಂಟದು ಕಾಡು. ಸೊ ಗೈಸ್, ನನ್ನ ನಮ್ಮನ್ನ ಜರ್ನಿ ಕಂಟಿನ್ಯೂ ಮಲ್ಪ. ನಮ್ಮ ರಪ್ಪ ಮಿತ್ತು ಬೋಡು ಸುಮಾರು ಪೋರ್ ಉಂಡು. ರಪ್ಪರ ಪಾಡೆ ಪೋತಿಕ್ಕೊನಿಗ್ಲಿ ಬೊಕ್ಕ ಮ್ಯಾಗಿ ಮಾತ ಮಲ್ಪರುಂಡು. ಬೊಕ್ಕ ಅಲ್ಪದ ವ್ಯೂ ಮಾತ ತೋಪವೆ. ಬೇಗ ಬೇಗ ಪೋಯ್ತೆ. ಗೈಸ್, ಕಾಡ್ದುಲೆ ಜರ್ನಿ ಸ್ಟಾರ್ಟ್ ಮಲ್ತು ಸಾಧಾರಣ ಒಂಜಿ 20 ಮಿನಿಟ್ಸ್ ಆಂಡ್. ಸುಮಾರು ನಡತೊಂಬತ್ತ ಕಾಡು ಅಲ್ಪ ವೀಡಿಯೋ ಮಲ್ಪ ಪೋಯ್ಜಿ. ಬರ್ಸ ಬತ್ತನರ ಅಂಚ ಮೊಬೈಲ್ ಉಲ ಇದ್ದು ರಪ ರಪ ನಡತೊಂಬತ್ತು ತಿಂಡಿ ಕೂಡ ದೊಂಬಾಂಡ್. ಅಂಚ ಮೊಬೈಲ್ ಪಿದೆ ಇತ್ತಾನೆ ಹೊರಾನೆ ಬತ್ತನ್ ಬರ್ಸ. ಅಂಚ ಮೊಬೈಲ್ ಇದ್ದು ರಪ ರಪ ನಡ್ತೋತ್ತ ತುಲಿ ಇತ್ತು ನೆಟ್ ಬೈದ ನೆರೆದು. ಬೊಕ್ಕ ನಮ್ಮನ ಕ್ಯಾಂಪದಲ್ಲಿ ಒಬ್ಬನ ತಾದಿ ಮುಟ್ಟ ಒಂಜಿ 10 ಮಿನಿಟ್ಸ್ ತಾದಿ ಉಂಡು ಆತಿ. ಗೈಸ್, ಎನ್ನ ಡ್ರೆಸ್ ಚಂಡಿ ಆತು, ಬರ್ಸಾಗ ಚಂಡಿ ಆತು. ಸುಮಾರು ನಡ್ತು ಬತ್ತ ನಾನು ಅಂತಿಪ್ಪುನು. ಬೊಕ್ಕ ಪೋದಿದ್ದೆ ನಮ್ಮ ಕ್ಯಾಂಪಿಂಗ್ ಸ್ಟಾರ್ಟ್ ಮಲ್ಪೋಲು. ಸೊ ಸ್ವಲ್ಪ ತಿರ್ತುಲಿ ಎತ್ತು ಡೀಪ್ ಉಂಡು. ಅಂಚಿ ಫುಲ್ ಕಾಡು. ಅಂಚಿ ನಮ್ಮ ಪೋರ್ಲ ಉಪಜ ಅಲ್ಲಿ ಇಂಚಿಲ ಫುಲ್ ಕಾಡು. ಫೈನಲ್ ಜಾಗ ಬತ್ತೆ ಎತ್ಯ. ನಮ್ಮ ನಾಡೋ ನಮ್ಮ ಓಲ್ಡ್ ಕ್ಯಾಂಪಿಂಗ್ ಸ್ಪಾಟ್ ಅವತ್ತಿಗಿಜಿ, ಬಟ್ ಮೂಲೊಂಜಿ ಬೇತೆ ಎಡ್ಡೆದ ಸ್ಪಾಟ್ ತೆಗ್ದು ತೂವಲಿ. ಸೊ ಅಂತ ಓಪನ್ ಓಪನ್ ಉಂಡು. ಅಂಚೈತೆ ಮೂಲೆ ಕ್ಯಾಂಪ್ ಮಲ್ಪ ಅಲ್ಪ ರೆಡಿ ಮಲ್ತ ಪೂರ. ಇತ್ತೆ ರಪ್ಪ ಸೂ ಮಲ್ತು ಮ್ಯಾಗಿ ಮಲ್ಪೊಡು. ಬಲಿ ಸ್ಟಾರ್ಟ್ ಮಲ್ಪುಗ. ಮಲ್ಲ ಜಂತಲೆಗೆ ಡೈಲಾಗ್ ಕೊಡ್ತಿ. ಗೈಸ್, ವಾದ್ಯ ರೆಡಿ ಆಗ್ತೀನಿ. ನೀವು ಮುಜ್ಜನ ready? 1 2 3 go. ವಾದ್ಯದ Alone. It's much to bear, and you don't care, and I won't play alone. I got you in my sight. I keep all the words you said to me. I Om ಬುಸ್ಸೋ. ನೀರು ದಿಂಜು ತಮೇಲ್ಲ. Guys, ಬರ್ಸ ತುಲೆ guys. So guys, ಇನ್ನಿತ ಒಡೆ ಬಿಟ್ಟು ತಾನೇ ಬರ ಬಂಡ ಮ್ಯಾಗಿ ಅಲ್ಲಿ ಬರ ಕಾಡಿಗೆ ಬತ್ತ ಎಂಚ ಬತ್ತು ಮಾರೆ ಬರ್ಸ ತುಲೆ. ಗೈಸ್, ದಿಕ್ಕೆಲ್ದ ಅವಸ್ಥಿತಿಲಿ ಬರ್ಸ ಬತ್ತ ದಾದ ಮಲ್ ತಿಂತಿಲಿ. ಬೆಲ್ಲ ಹಿಡಿದು ಒಂದು ಸಂಡೆ ಆಯ್ತು. ಬೆಲ್ಲ ಹಿಡ್ದು ಅಡ್ಡಿಯಲ್ಲಿ ಬೈದ್ರು ಚಂಡಿ ಅವರ. ಖಾಲಿ ಬೆಳಿಗ್ಗೆ. ಏನಂತ ಹೋಗೆ ಏನು ಮಕ್ಕಳು ಜಾಸ್ತಿ ಇದೆ ಪಾತ್ರೆಗಲ್ಲಿ ನೀರು ಮಲ್ಪುಗ. Maggi Maggi Maggi. Maggi ಉಂಡಿಯ ನಮ್ಮನ. ಮ್ಯಾಗಿ ಯಾವ್ದು? ಮಲ್ಪಿ. 2 ನಿಮಿಷದ ಮ್ಯಾಗಿ ರೆಡಿ. ಅಕ್ಷಯ್, ಉರ್ಪು ಉರ್ಪು ಉರ್ಪು. ನಮ್ಮನ ಮ್ಯಾಗಿ ಬತ್ತು. ಪಾತ್ರೆ ಮೆಚ್ಚುನಲ್ಲ. ಒಂದು. ಸೊ ಗೈಸ್, ಅವಸ್ಥಿತಿಲಿ ಮ್ಯಾಗಿ ಅಲ್ಲಿ ಬರೋದು ಚಂಡಿ ಅದು ಅಂಗಿ ಉಂಟು ನಂಗೆ ಅವನ ಬೆಲೆ ಬರ್ತೇನೆ ಪುಂಟೊಂದಲ್ಲಿ ಒಡೆ ಮುಟ್ಟದ ಅವಸ್ಥೆ ಮಾರಿ ನಿತ್ತೊಂಜಿ ಇನ್ನಿತ ರಿತಿಗ್ ಇನಿ correct. Unexpected accident, unexpected accident. ನೀನು ಹೆಚ್ಚಿ ಅವಸ್ಥೆ. ಏ ಕಲ್ಲ ಕೂಡ ದಿಕ್ಕೆಲ್ಲ ಬರ್ತದೆ. ಈ ಕಲ್ಲು ಜಡಿ ಕೊನತ್ತು. ಚೇಂಜ್ ಆಯ್ತು ಮಿತ್ತಿಕ ಕಲ್ಲದ ಇದಿಂದ. ಹಾ, okay, change change. So ನಮ್ಮ ಇದು ದಿಕ್ಕಿಲ್ ಜಾಗ ಚೇಂಜ್ ಮಾಡ್ತದಲ್ಲ. ಸೊ ಎಂತ ಬೈದ ಇನಿ ಮ್ಯಾಗಿ ಮಲ್ತೆ ಓಪನ್ ದಾಪನ ಆಪುಂಡು. ಏತ್ ಮಲ್ಲ ಫ್ಲಾಪ್ ಆಂಡಲ ಮೂಲ ಮ್ಯಾಗಿ ಮಲ್ತೆ ಓಪನ್ ನಮ್ಮ. ಸೊ ಗೈಸ್, ಇನ್ನಿತ ಮ್ಯಾಗಿ ಒಂದು ಸ್ವಲ್ಪ ಬೇಲೆ ಪೂರಾ ನಾಚಿಗೆ ಇತ್ತು. ನಮ್ಮ ಏನಿದ್ದಿತ್ತು ಜಾ ಈ ನಮ್ಮ ಅನ್ಎಕ್ಸ್ಪೆಕ್ಟೆಡ್ ಒಂದು ಆಕ್ಸಿಡೆಂಟ್ ಆಪುಂಡು. ಆ ನಮ್ಮದು ಒಂದು ಆಕ್ಸಿಡೆಂಟ್ ಬಂಡ. ಮಡಲ್ ಚಂಡಿ ಬ್ರದರ್. ಬಾರಿ ಒಂಜಿ ದುರಂತ ನಮ್ಮನೊಟ್ಟು, ಮಸ್ತ್ ಮಲ್ಲ ಒಂಜಿ ದುರಂತ ನಮ್ಮನೊಟ್ಟು. ಇಂಚ ಆಪುಂಡು ನಮ್ಮ ಎನ್ನುದ್ ನೆಚ್ಚಿ ನಮ್ಮನೊಟ್ಟು ಇದೆಲ್ಲ ಇಂಚ ಆತುಚಿ. ಪತ್ತಲೆ ಪತ್ತಲೆ. ಮಾತೆ ಗಾಯನ ಕಾರಣ ಬೆಲ್ಲ ಹಿಡಿದು ಬತ್ತ ಇದೆ ಬರ್ಸ. ಬೆಲ್ವ ಇದೆ ವರ್ಷ. ಸೊ ಗೈಸ್, ಇತ್ತೆ ಸೋಮವಾರ ಪರ್ವತ ಬಂಗ ತುಲಿ ಪೂರ ಚಂಡಿ ಆತ. ನಮ್ಮನ್ನ ಅವಸ್ಥೆ ಪಂಡ ಇನಿ ಮ್ಯಾಗಿ ಮಲ್ತ್ ಪೋಡುಂದೆ ಫುಲ್ ಡಿಸೈಡ್ ಮಲ್ತ್ ಕುಲ್ದ. ಬಟ್ ನಮ್ಮನೊಟ್ಟಿಗೆ ಇನ್ನು ಆಯ್ನ ದುರಂತ ಪಂಡ ಬಾರಿ ಮಲ್ಲ ದುರಂತ. ಈ ನಮ್ಮನೆ ಬರ್ಸ ನಿನ್ನ ಮಾರಾಯನ್ ಬರ್ಲಿಕ್ಕೆ. ಲಾಸ್ಟ್ ಇದ್ದ ಕಲ್ಲೇ ಗುದ್ದೋಳಂದು. ಉಡ್ತೀನಿ. ಪೋಯ್ ಬತ್ತೊಂದು ಇಲ್ಲ ಗ್ಯಾಸ್ ಮಾರೆ ಸಾವದ. ಇಲ್ಲ ಗ್ಯಾಸ್ ಮನ್ಪುಗೆ ಕುರ್ಪಾಲ. ನೀರು ತೆಪ್ಪುಗ. ಬಂದು ಬಂದು ಹಿಂಗೆ ಸೀರಿಯಸ್. ಊ ಬತ್ತೆ ಬತ್ತೆ. ಕಣ್ಣು ನೀರು ಬರೋದು తెలుసు. ಬರ್ತಾರೆ. ಗೆಂಡಿಜಿ ಪುತ್ತ ಪುತ್ತ. ఎందుకు ఎందుకు తిరగదు పద. ಉಡುಪು ಅಂಡ ಬಾಯಿಡ್ ಸೌಂಡ್ ಎತ್ತದಲ್ಲಿ ಊ ಊ. ತೂಕಿತ್ತೆ ಗಡ್ಡಿ ಖಾಲಿ ಅಲ್ಪ. ಬೊಕ್ಕ ಬೋಡು ಚಂಡಿಯಾಡು ಪೋಟ್. ದೀಪ ದೀನ. ದೀಪದಿಂದ ದೀಪ ಹಚ್ಚಬೇಕು ಮಾನವ. ಮೂಲು ಪತ್ತು ಜಾತ ಅಚ್ಚಾರ. ಪುತ್ತೈದ ಮಲ್ತಿ ಮುಚ್ಚಿ ಬೊತ್ತು ಬೊತ್ತು ಫ್ಲಾಶ್ ಆತ. ಅಲ್ಲ, ಬೊಟ್ಟ ನೀರು ಐಕ್ಕೆ ಮತ್ತೆ ನೀರು ಉರ್ತು. ಇನಿ ನಮ್ಮ ಮುಲ್ ತಿನ್ರ ಬಲ್ಲಿಗೆ. ಅಯ್ಯೋ. ಆಪಣ ಆಪಣ ಅಕ್ಷಯ ಆಪಣ. ಹೊರ ಕರೆಕ್ಟ್ ಬತ್ತು ನಟ ಬೊಕ್ಕ ಸರಿ ಆಪಣ. ಪ್ಲಾಸ್ಟಿಕ್ ವಚ್ಚಿಲ್ಲ, ನೀರಿತ್ತಿನ ಅವೇನು ಬೀಕ. ಅವೇನು ಹುಚ್ಚಿನ ಪೂಂಟು ಹೊಡಿತ. ಕೈ ಬತ್ತವನು. ಫೈನಲಿ ಸೂ ಆಂಡ್ ಅಕ್ಷಯಂಜಿ ಬಾರಿ ಬಂಗಾಂಡ್ ಚಡ್ಡಿದ್ರೆ ತೊಟ್ಟೆ ಬಾರ್ದು ವಚ್ಚಿದ್ದು ಸೂ ಮಲ್ತಿ. ಸಾಧಾರಣ ಒಂಜಿ ಅರ್ಧ ಗಂಟೆ ಸೂ ಮಲ್ಪರ್ನೆ ವಾಡ ಇತ್ತೆ ಗಮ್ಮತ್ತಲ್ಲಿ ಪೂರ ಅಂಡ್ ಸೌಂಡ್ ಕಂತ ಆಣಲ್ ದಾದಲ ಪನ್ಲೆ ಗೈಸ್. ಒಂಜಿ ಬಾರಿ ಮಲ್ಲ ಸರ್ಕಸ್ ಮಲ್ತ್ ಬಂಗ ಬತ್ತದು ಈನ ಆಪುಂಡು ಆವಡ್, but full enjoy ಮಲ್ತ ಮಾತ್ರ ಸಕ್ಕದಾಂಡ್. ಇನ್ನು ತೆಲ್ತಿಲ್ಲ ದಿದ್ದನಟ್ಟೆ ತೆಲ್ತಿಜ. ತೆಲ್ತು ತೆಲ್ತು ದಮ್ಮು ಕಟ್ಟಡು ಮಾರಿಂಕಿ ತುಲೆ ಗೈಸ್. ನಾನು ಆಮೇಲೆ ದುಂಕು ಎಲ್ಲ ಕಡೆ ಪೊಂಚಿ ಸಾವು ನೀವು. ಸೊ ಗೈಸ್, ಭಾರಿ ಬಂಗಡ್ ಭಾರಿ ಬಂಗಡ್ ಮಾಡ ಭಾರಿ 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 ಬಂಗಡ್ ಸೂ ಮಲ್ತ. ಸೊ ನಮ್ಮ ಈತ್ ಬಂಗಡ್ ಸೂ ಮಲ್ತೀನಿ ಕಾಂಡಲ. ವಿಡಿಯೋ ಒಂಜಿ ಲೈಕ್ ಕೊರ್ಲಿ, ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಮಕ್ಕಳಿಗೆ ಎಡ್ಡೆ ಎದುರು ಎಡ್ಡೆ ವಿಡಿಯೋ ಬರ್ಪುಂಡು. ಸೊ ಇನ್ನು ನಮ್ಮಕ್ಕ ಬರ್ಸದ ಹತ್ರ ಬೇತೆ ವಿಡಿಯೋ ಮಲ್ಪರ ಪವರ್ ಆಯ್ಜಿ. ಅಂಚ ದೂರಲ್ಲ ಹೋದಿದ್ದು ಇಡೆಗೆ ಬತ್ತ ಅವಲ ಬೇಲೆ ನೆಕ್ ಐಕ್ ಮಾಡೋಚ್ಚಿ ಮಾರ ಸಾವನಿಂದ ತಿನ್ನು ತಿನ್ರಾಗ ದಿಕ್ಕಿಲ್ಲ ಮಾಡೋದಿಲ್ಲ ಮಂಡೆ ಸಮಾಧಾನ ಉಡುಪು ಪ್ರತಿ ಉಡುಪು. ಪ್ಲಾಸ್ಟಿಕ್. ಹಾಂ ಗೈಸ್, ಮಾತೊಂಜಿ ಬಾರಿ ಬಂಗಡ್ ಮಸ್ತ್ ಭಯಂಕರ ಸರ್ಕಸ್ ಮಲ್ತು ಎಂಚೆಲ್ಲ ಸೂ ಮಲ್ತು ಅವಲ ಬಾರಿ ಬಂಗದ ಸೂ ಆದ್ ಐದು ಬೊಕ್ಕ ಮ್ಯಾಗಿ ಒಂಜಿ ಮಲ್ತು ತ್ರೆ ಮ್ಯಾಗಿ ಕಂಪ್ಲೀಟ್ ಆತಂಡು ಸೂಲ ತೆಕ್ಕದಿನಿ ಪೂರ ಐತದಿಗೆ ಯಾವಂದು ನವ್ವವಿ. ಇತ್ತೆ ಮ್ಯಾಗಿ ಸರ್ವ್ ಮಲ್ತು ತಿನ್ಪುನ ಬೇಲೆ ಆತಿ. ಸೊ ಬರ್ಸೊಂಜಿ ಬತ್ತ ಕೆಟ್ಟಣ ಅಲಕ್ಕ ನಮ್ಮನ್ನು ಭಯಂಕರ ಒಂಜಿ ಅಲಕ್ಕ ಫ್ಲಾಪ್ ಪಂಡ ಇನಿ ನಮ್ಮ ಕಾಡು ಬತ್ತಿನೆಟ್ ಇದನೆಟ್ಟು ನಮ್ಮ ಈತ್ ನಾಚಿಕೆಟ್ಟದಿಜ. ಇನ್ನು ಅಲ್ಲಕ್ಕ ಕೆಟ್ಟಿನಿ ಬಣ್ಣ ಒಂಜೊತೆ ಬೇರೆ ಒಂಜಿ ಒಂಜೊತೆ ಬೇರೆ ಒಂಜಿ ಪೂರ ಕೆಟ್ಟೊಂಜಿ ಪೋಯಿನಿ ಲೈನ್ ಇಡು. ಸೊ ದಾದ finally at last Maggi ಆತನು ನನ್ನ ದಾಲಿಜಿ ಸರ್ವ್ ಮಲ್ತೊಂದು ತಿನ್ಪುನ ಬೇಲೆ ಬಲಿ ಸರ್ವ್ ಮಲ್ತೊಂದು ತಿನ್ಕ. ಫೈನಲಿ ಗೈಸ್, ಮಾತು ಸೆಟ್ ಆತನು ಸರಿ. ತೊ ಒಂದು ಖಾಲಿ ಆತನು ನಾವು ನಮ್ಮ ಮೀನು ಬಾಜನ ಖಾಲಿ ಆತನು ಪೂರ ಪ್ಲೇಟ್ ಬೇಯ್ದಿನಿ ಮ್ಯಾಗಿ. ರಿತಿಕ್, ಎಂಚ ಒಂದು ಮ್ಯಾಗಿ? ಬಂಗದಾತ. ಎಂಜಿ ಎಡ್ಡೆ ಆತ್ನ ಅಲ್ದಿನ ಎಡ್ಡೆ ಆತ್ನ ಆತ ಬಂಗಾಡ ಮಲ್ತಾತ. ಅಕ್ಷಯ್ ರಿತಿಕನ ಸ್ಪೂನ್ ತಿಳಿ ಗೈಸ್. ಸೌಂಡ್ ಕಂದು ಜಾ ಸ್ಪೂನ್ ಕಂದು ಜಾ ಪ್ಲೇಟ್ಲ ಕಂತಿದ್ದ ಜಾ ವಾಯ ಕಾಯ ಪತಾತು ಬರ್ನಾಗ ಖಾಲಿ ಅಕ್ಷನಂತಕ ಆಯ್ಕ ಪೋಲಿ ಆತಂಡಿಯ ಒಂಜಿ ಸಾಪುರ ಒಂಜಿ ದೋರ ಎಂಜ ಗಮ್ಮತ್ತ ಒಂದಣ್ಣ ಮ್ಯಾಗಿ ಟೇಸ್ಟ್ ಉಂಟು ಎಡ್ಡೆ. ಟೇಸ್ಟ್ ಜೀವನ ಮುಟ್ಟುಡು ಆಗ್ತದೆ ಜ್ಞಾನದ ಬಂಗ. ಅಂತೆ ತುಲಿ ಮ್ಯಾಗಿ ಎತ್ ಲಾಯ್ಕ್ ಬೈದನ್ ತುಲಿ ಕರೆಕ್ಟ್ ಬೈದಿನ ಲಾಯ್ಕ್ ಆತಂಡ್ರಿ ಭಾರಿ ಬಂಗಡ್. 2 ನಿಮಿಷ ಆಪನ ಮ್ಯಾಗಿ ಒಂಜಿ ಗಂಟೆ ಆತಂಡ್ರಿ ಆಂಡಲ ಒಂಜಿ ಗಂಟೆ ತುಲಿ ಮ್ಯಾಗಿ ಕರೆಕ್ಟ್ ಮಲ್ದ. ಸೊ ಪ್ರಾಪರ್ ಆದ ಮ್ಯಾಗಿ ರೆಡಿ ಆತಂಡ್ರಿ. ನನಗೆ ತಿಂದು ದಿಕ್ಕುವ. ಫೈನಲಿ ಗೈಸ್, ಚಂಡಿ ಆದ್ ಎಂಚಲ ಬರ್ಸ ಪೂರ ಹತ್ತದು ಬತ್ತ ಎಂತ ಬತ್ತ ನಮ್ಮನ್ನ ಕಂಡಡುಲ್ಲ ಮೊದಲು ತಿರ್ತು. ಸೊ ಮಾತ್ರ ಖುಷಿ ಅಣ್ಣ Maggi. So guys, full fun ಮಲ್ದ ಲಾಗಡ್. ಸೊ ನಿಕ್ಲಿಗ್ಲ ಅದೇ ಖುಷಿ ಆದಿಪ್ಪು. ಸೊ ವಿಡಿಯೋ ಇಷ್ಟ ಇದ್ದ ವಿಡಿಯೋ ಲೈಕ್ ಮಲ್ಪಲಿ. ಅಂಚ ನಿಕುಲ ನಮ್ಮ ಚಾನಲ್ ಹೊಸದಾದಿತ್ತು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು ನಮಗೆ ಒಂಜಿ ಸಪೋರ್ಟ್ ಮಲ್ಪಲಿ ಅಂತ ಅಂದು ಈ ವಿಡಿಯೋ ಎಂಡ್ ಮಲ್ತಂದ್ರೆ. Thank you so much for watching. Take care and bye bye. Bye bye.